ಫ್ರೆಂಡ್ಸ್ ಎಂಚಲ್ಲಾರು ಮಾತೆ ನಮಸ್ಕಾರ. ಇನಿ ನಮ್ಮ ಮನ್ಪುಗ ಬೆಲ್ಲ ತಾರೆದ ಒಂಜಿ ಬರ್ಫಿ ನೆಕ್ಕ ಬೋರ್ಡ್ ಇಂಗ್ರೀಡಿಯೆಂಟ್ಸ್ ತಾರೆ ಒಂಜಿ ಬೋಲ್ದತ್ತು ಬೆಲ್ಲ ಬೆಲ್ಲ ಒಂಜಿ ಬೋಲ್ದತ್ತು ಒಂತ ಎಣ್ಣೆ ಒಂತ ಏಲಕ್ಕಿ ಬೊಕ್ಕಂತ ಬಾಂಬೆ ರವ ತುಪ್ಪ ಒಂತೆ ಇತ್ತೆ ನಮ್ಮ ದಿಕ್ಕೇಳು ಮಂತದಲ್ಲ ಬರ್ಫಿ ಬೆಲ್ಲದ ಬರ್ಫಿ ಬನಳೆ ದಿಕ್ಕ ಸುಡು ಕೊಂಜಿ ಇತ್ತೆ ಬನಳೆ ಒಂದು ನೀರು ಪಾಡ್ದ ಬೆಲ್ಲ ನೀರಾಯರಂದು ಇದು ಬೆಲ್ಲ ಎಲ್ಲ ಪಾಡಬೇಕು ಒಂತೆ ತಾಡ್ದನೆ ಪಾಡ್ದ ಎಲ್ಲ ಸರಿ ಕಲಡಾಡು ಹಾಕಾವಡು ಮತ್ತೆ ಈ ಒಂದು ರವನ್ನ ಪಾಡ್ದ ರವನ್ನ ಪಾಡ್ದ ಮತ್ತೆ ಈ ಖಾರದಿಂದ ಪಾಡ್ಬೇಕು ಖಾರದಿಂದ ಪಾಡ್ದು ಸಿಗ್ಗ ಗಟ್ಟಿ ಒಂದು ಬತ್ತಂದು ಈಗ ಒಂಚೂರು ಬಂಗೋಳು ಮಂತಾರೆ ಬಗಪರ ಅವು ಪಾಕ ಗಟ್ಟಿ ಅವಳು ಬೆಲ್ಲತೆ ಸರಿ ಗಟ್ಟಿ ಅದು ಬಂಗಾಳದಂದು ಮಸ್ತ್ ಟೇಸ್ಟಿ ಅದಕ್ಕೊಂಡು ಬೆಲ್ಲ ತಾರೆದ ಬರ್ತಿ ದುಡುಂಬು ಪರ ಅಂಗಡಿ ಜಾಸ್ತಿ ಇಕ್ಕೊಂಡು ನಾವೊಂದು ಹತ್ತು ನೆಕ್ಕೊಂಜಿ ಏಲಕ್ಕಿ ಪಾಡು ನಮ್ಮ ಇಟ್ಟ ನಮ್ಮ ಏಲಕ್ಕಿ ಪೊಡಿ ಪಾಡೋದಿಲ್ಲ ಒಂದು ಕಲ್ಲಡು ಗುದ್ದು ಪೊಡಿ ಬಂತಿದ ಏಲಕ್ಕಿದ ಪೊಡಿ ಓಜಿ ನಮ್ಮ ಒಂದು ಕತ್ತಲೆ ಕತ್ತಲೆ ಒಂದು ಬರ್ತದೆ ಮನ್ಪುನಾಗ ನೆಕ್ಕೊಂಜಿ ತುಪ್ಪ ಪಾಡ್ದು ಒಂದು ಗ್ರೀಸ್ ಮನ್ಪುಗ ಈ ಕೇಕ್ ಮೋಲ್ಡು ತುಪ್ಪ ಒಂದು ಗ್ರೀಸ್ ಮನ್ಪುಗ ಕೇಕ್ ಮೋಲ್ಡು ಪಾಡ್ದ ಟೇಸ್ಟ್ ಮನ್ಪುಗ ಉಂಡು ಟೇಸ್ಟ್ ಆದುಂಡು ಏಲಕ್ಕಿ ಪರಿಮಳ ಎಟ್ಟೆ ಹಾಕೊಂಡು ಮಸ್ತ್ ಟೇಸ್ಟ್ ರುಚಿ ಆದುಂಡು. ಓಕೆ ಫ್ರೆಂಡ್ಸ್ ನಿಕ್ಲು ಟ್ರೈ ಮನ್ಪುಲೆ ಸರಿ ಕುಂದಾನ ಸರಿ ಅಂಟು ಬರೋಡು ಮಸ್ತ್ ಟೇಸ್ಟ್ ಇದೆ ಅಂಟು ಬರ್ಪುಜಿ ಅಂಟು ಬತ್ತಿನ ಆಪುಜಿಂದು ಮಸ್ತ್ ಟೇಸ್ಟಿ ಅದಕ್ಕೂ. ಓಕೆ ಫ್ರೆಂಡ್ಸ್ ನಿಕ್ಲು ಟ್ರೈ ಮನ್ಪುಲೆ ಈ ರೆಸಿಪಿ ನಿಕ್ಲು ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪುಲೆ. ನನ್ನದೊಂದು ಎಡ್ಡೆ ರೆಸಿಪಿ ತೊಟ್ಟಿ ಬರ್ಪು ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.